ನಮಸ್ತೆ ರೇಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್ ದಾದಿ ಗೊತ್ತುಂಡೆ ಇನ್ನು ನಮ್ಮನೊಟ್ಟಿಗೆ ಏರುಲೇರು ಗೊತ್ತುಂಡೆ ತೋಷ್ಪವೆ ಹಲೋ ಶರು ಬೈದೇರಿ ಶರು ಎಂಕ್ ಆ್ಯಕ್ಚುಲಿ ಶರು ಬನ್ನಾಗದ ಒಬ್ಬರು ವ್ಲಾಗ್ ಮಲ್ಪರ ಆಯ್ಜಿ ಮಸರ ಅತ್ತೆಪ್ಪ ಸೊ ಅಂಚನ ಮೈನಿ ಕುತ್ತಾರ್ಗೆ ಬೈದ ಮೀನು ಕಂಡ್ರೆ ಬೊಕ್ಕ ತರಕಾರಿ ಕಂಡ್ರೆ ಅದು ಪುಲಗಾಂಡೆಲ್ಲ ಕೊಂಡು ಬೈದು ಒಂಜಿ ತೇತ ಗಂಟೆ ಒಂಜಿ ಎನ್ಮ ಗಂಟೆ ಅದಕ್ಕೂ ಎನ್ಮರೆ ಒರ್ಮನ ಒರ್ಮ ಗಂಟೆ ಪುಲಗಾಂಡೆ ಎತ್ತವೆ ಸೊ ನಮೈತೆ ದೂರ ಪೋಪುನು ಯಾನೊಂಜಿ ಮೇರ್ನ ಎಂಟ್ರಿದ ಪೂರ ವೀಡಿಯೋ ಮಲ್ಪ ಬರ್ಪುನು ಸ್ಟೈಲ್ದ ಪೂರ ವೀಡಿಯೋ ಮಲ್ಪೊಡು ನೀನು ಅದೇಪ್ಪ ಓಲ ಮಲ್ತಿ ಏನ ಬಂತಿದ್ದೀರ ಮೇರೆ ಬರ್ಪುನು ಅಂಚಾದ ಮಲ್ದಿದ್ಯಾರು ಅದೇ ಸರ್ಪ್ರೈಸ್ ಅಂದಪ್ಪ ಓಕೆ ಗೈಸ್ ನಮ್ಮ ಮಾರ್ಕೆಟ್ಗೆ ಹೋಗಿ ಮಾರ್ಕೆಟ್ಗೆ ಹೋದಲ್ಪ ಫಿಶ್ ಬೊಕ್ಕ ವೆಜಿಟೇಬಲ್ಸ್ ತಂದು ಬರ್ಕ ಓಕೆ ಕೊಳಂಜಿರಾವ ಬಂಗುಡೆ ಮಾಮಾಗ ಕಣ್ಣಿಗೆ ಫ್ರೈ ಮಾಡ್ತಾರೆ ಬೋಡ ಕಲ್ಲೂರು ಮೂಡ್ದು ಕೊರ್ಪೇರ್ಪಾ ಮೂಡ್ದು ಕೊರ್ಪೇರು ಮೂಡ್ದು ಕೊರ್ಪಲ್ಲಪ್ಪ ಒಳಂಜಿರ ನಮ್ಮಲ್ಲಿ ಕಲ್ಲೂರು ಮುರ್ಪದು ಇರೇ ಬೂತ ಇಷ್ಟ ಅದ ಹೆಲೋ ಗೈಸ್ ಮೀನು ಪೂರ ತೆತ್ತೊಂದಾಂಡಿತ್ತು ಒಂಜಿ ಲೈಮ್ ಸೋಡಾ ಕಂಡ್ರೆ ಪಂಡೆ ಮೇಡ ಯಾಂಪನ್ನಿ ಲೈಮ್ ಸೋಡಾ ಮೇರ್ 19 ಲೈಮ್ ಜ್ಯೂಸ್ ಮಲ್ಲೇಜ್ ಪರ್ಕ ಅಡ್ಜಸ್ಟ್ ಮಾಡ್ತಾರೆ ಲೈಮ್ ಸೋಡಾನ ಬನ್ನಿ ಒಂದು ಲೈಮ್ ಜ್ಯೂಸ್ ಒಂದು ಲೈಮ್ ಜ್ಯೂಸ್ ಲಿಂಬೆ ಪುಳಿ ಸರ್ಬತ್ತು ಅಂಜನ ಮೇರೆಗ್ ಚಾ ಬರೋಡು ಲೈಮ್ ಜ್ಯೂಸ್ ದಿನೊಟ್ಟು ಹೊರ ಚಾ ಬರಂಡ ಯಾವ ಅತ್ತಪ್ಪ ಬಸಳೆಗೆ ಎತ್ಕೊರಿಯಾರ ಬಸಳೆಗೆ ಏತ ಗೊತ್ತಿದ್ವಿ ಒಂದು ಎಲ್ಪರ್ ವೇನ್ ತೋರ್ಪೇನೆ ಗೊತ್ತಿದ್ದೀನಿ ಎಪ್ಪದೇವರ ಬಸಳೆಗೆ ಇಂಚಿ ರೇಟ್ ಆತೀನಿ ನಮ್ಮನೆ ಇಲ್ಲಾಡ್ ಪುರ ಅಮ್ಮ ಮಿಮಂತ ಅಂತೀರ ಫ್ರೀ ಇತ್ತೆ ಇಜ್ಜಿ ಸರ್ಸಿ 70 ಅಂಗಡಿ ಬೋಂಡ ಗೊತ್ತಾಗ್ಬಿಡ್ತೈತಿ ರೇಟ್ ಅದು ಅಂತೀ ಮಿಂಚು ಬಸಳೆಗೆ ರೇಟ್ ರೂಪಾಯಿ ಅದೇವರ ಐಕೆ ಇಲ್ಲಾಡ್ ಮನ್ಬಿಡು ಬಸಳೆ ಅಮ್ಮ ಮಲ್ತ ಅಂತಾರದು ದುಂಬು ದುಂಬಿತ್ತು ತೋಟದ್ದು ಅದೇ ಆಂಟಿ ಮನ್ಪುರ ಇತ್ತಲ್ಲ ಇರ್ ಜೋರ್ ಪಾತಿರ್ಲಿ ಪಕ್ಕಿ ಏನು ದಿನ ಮೈಕ್ ಅಂದರತೆ ಅವು ಅಲ್ಪ ನಿಂಡು ಹೆಂಗ್ ಗೊತ್ತು ಜವೆಂಚ ಸೊ ಗೈಸ್ ರಪ ಕಪರ್ದು ಇಲ್ಲಾಗ ಪೋದು ಮೀನ್ ದೇ ತೊಂಡತೆ ಹೆಂಗಿತ್ತೆ ಮೇರ್ ಮೀನ್ ಇಡಿ ಸ್ಪೆಷಲ್ ಮಲ್ತು ಕೊರ್ಪೆ ಬಂಡಿ ಮೀನ್ ಫ್ರೈ ಅವೇನ್ ಮಲ್ತದು ತುಕ ಟ್ರೈ ಮನ್ಪುಗ ಅವೇನ್ ಮಲ್ಪುಗ ಮೀನ್ ಮನ್ಪರೆ ಮೀನ್ ಮನ್ಪರೆ ಗೊತ್ತು ಅವು ಮೀನ್ ಮನ್ಪರೆ ಹೆಂಗ್ ಗೊತ್ತು ಜಿ ಮೀನ್ ಮಂದಿ ಪಾಡು ಇಷ್ಟೇ ಮರಿಯೋದಪ್ಪೆ ಮೀನ್ ಕಟ್ ಮನ್ಪರೆ ಹೆಂಗ್ ಬಂಗುಡೆ ಕಟ್ ಮನ್ಪರೆ ಮಾತ್ರ ಗೊತ್ತು ಮಕೊಂದು ಯಾರು ಮಾತ್ರ ಒಂದು ಪೂರ ದೆಪ್ಪು ಜೇರ್ಪ ಆಯ್ತಾ ಕ್ಲೀನ್ ದೆಪ್ಪು ಜೇರ್ ನಮ್ಮ ಇಲ್ಲಡಬೋದು ಕೂಡ ಮನ್ಪೋಡು ಮೀನ್ ಕಟ್ ಮನ್ಪಾಯ ಬಟ್ ಆರು ಕ್ಲೀನ್ ಆಯ್ತಾ ಪೊಡಸ್ ಪೂರ ಉಂಡತೆ ಅವು ಪೂರ ಕರೆಕ್ಟ್ ದೆಪ್ಪು ಜೇರಿ ಆರು ಖಾಲಿ ಫ್ರೀಟ್ ನಿಕ್ಲಿ ಕಟ್ ಅವಲ ಮನ್ಪೋಡು ಬಂದ ಅದೇ ಫ್ರೀಟ್ ಕ್ಲೀನ್ ಮಂತ್ ಕೊರೋಡು ಕಟ್ಲೆ ಮನ್ಪೋಡು ಓ ಮಂತಿ ಬೊಕ ಕ್ಲೀನ್ ಮನ್ಪೋಡಪ್ಪ ಒಂದು ಎಷ್ಟಾಗ ರೂಪಾಯಿ ಕಾಸು ಕೊರೋಡು ಇಜ್ಜಿ ಆ ರಾತೆ ಮನ್ಪುನಿ ಅಂತೂ ಯಾರು ಅವು ಭೂತ ಉಂಡದೆ ನಾಲ್ಕು ಭೂತ ಇಂಟರ್ಕ ಬಂದಿರ ಆಯ್ತಾ ಪೊಡಸ್ ಪೂರ ಅಂಚೆನೆ ಉಂಟು ಸೊ ಇತ್ತೆ ಬೋದು ಇಲ್ಲಾಡು ಒಂಚೂರು ಕ್ಲೀನ್ ಎಂಚಂಡು ಕುಡ್ಲ ಎಂಚಂಡು ಈರ್ಪ ನೋಡು ಎಂಚಂಡು ಕುಡ್ಲ ಅಂತ ಏನು ಜರ ಇಲ್ಲ 14th ಬರ್ತೀನಿ ಮೇನ್ ಮಾಡಿ 14th 11th ಬರ್ಪುನ 14th ಬರ್ತೀನಿ ಫ್ಲೈಟ್ ಕ್ಯಾನ್ಸಲ್ ಅಂಚ ഞാൻ ഇതിനല്ല ಮೇರೆ ಬರ್ಪುನ ವಿಡಿಯೋ ಮಲ್ಪೋಳು ಒಂದು ಎನ್ನದಿತ್ತೆ ಬಟ್ ಅದನ್ನ ಮೂಡ್ ಸರಿ ഞാൻ ಡೈಲಿ ವಿಡಿಯೋ ಅಪ್ಲೋಡ್ ಮಾಡ್ತೋದಿತ್ತೆ ಗೊತ್ತುಂಡೆ ಈರ್ನ ದಿವಸ ಹಿಡ್ದೆ ನನ್ನ ವಿಡಿಯೋ ನೀ ಸ್ಟಾಪ್ ಆಯ್ತು ಗೊತ್ತುಂಡೆ ಒಂದು ಹಾಂ ಒಂದಾ ಹಾಂ ರಪ್ಪ ಪರ್ಲೆ ಪೋಯ್ ಸೊ ಗೈಸ್ ನಮ್ಮ ಇಲ್ಲ ಟಿಕ್ಕು ಓಕೆ ಬಾಯ್ ಸಿಯಾ ಬೆಲ್ಟ್ ಪಡ್ಜಿ ಇಜ್ಜಿ ಪನ್ನಡ್
ಆಗಿನ ಅಲವೇಲಿ ಜೀರೆಗ್ಲದ ಅಲವೇಲಿ ಮೇಲದಂತ ನೀ ಹೆಲೋ ಹೆಲೋ ಗೈಸ್ ಸ್ಪೆಷಲ್ ಶುಂಠಿ ಚಾಯ್ ರೆಡಿ ಮಾಡ್ತೊಂದಿಲ್ಲ ಈ ಜನಕ್ಕೆ ಹೊಸತ್ತು ಗೆಸ್ಟ್ ಮಾಡಿದ್ದಾರೆ ಅದೇ ನಮ್ಮ ಅರೆ ಸ್ಟ್ರಾಂಗ್ ಚಾ ಕುಡಿಗೆ ಸೊ ಐಕೊಂಡಿ ಶುಂಠಿ ಚಾ ಮಾಡ್ತೊಂದಿಲ್ಲ ದಾದೆ ಇಡತುಲೆ ಎಂಕಲ್ಲ ಸ್ಕೂಲ್ ರಜೆ ಉಂಟುಕೊಳ್ಳಿ ನೀವೇ ರೈಟ್ ಸ್ಕೂಲ್ ರಜೆ ನಿಂಗಿತ್ತು ಬಂದಿದ್ದೇನೆ ಪಕ್ಕಡೆ ಎಲ್ಲಿ ಬಂದಿವೇನೆಂದು ಬಂದಿವೇನೆಂದು ಪಕ್ಕಡೆ ಒಂದು ಸ್ಕೂಲ್ ರಜೆ ಬಂತಿನಲ್ಲಿತ್ತು ಸಾಂಬಾರ್ ಬರ ಮುಖ ಸಿಕ್ಕು ಶುಂಠಿಲ ಬೆಳ್ಳುಳ್ಳಿದ್ದರ ಮತ್ತೆ ಬೇರೆ ಇದು ಪರ್ತಿಂಕ್ ನಿರ್ಜೀರ್ಣಯವು ಸರಿಜನ್ನರ್ ಪೆನ್ ಒಂಜೋಲ ಸರಿಜನ್ನರ್ ಪೆನ್ ಚಾಯ್ ಮಲ್ಲೆ ಜಿಮ್ ಗೊತ್ತು ನಮ್ಮ ಪೆ ಮಂತ್ ಕೊರೋದಿಲ್ಲ ಇದು ಮಕ್ಕುಣ್ಯ ವಿಡಿಯೋಗೋಸ್ಕರ ಮಂತ್ ಕೊರೋದು ಅಥವಾ ಚಾ ಮಲ್ತದ ಕುರಂದುಲರು ತೂಡು ಎಂಚೊಂದೊಂದು ತೂದ್ ಪರ್ದ ಬೊಕ್ಕ ಅಂತ ಪನ್ಪೆ ರಿವ್ಯೂ ಚಾತ ಅದು ಚಾಟದ ಪರ್ದ ಬೊಕ್ಕ ಮಾತ್ರ ಎಂಕ್ಲು ಚಾ ಪುರ ಎಂಕ್ಲು ಒಂಜೊಂಜಿ ಚಾ ಪರ್ಪದ ನಮ್ಮ ಒಂದು ಎಲಾಚಿ ಚಾ ಬೊಕ್ಕ ನಾರ್ಮಲ್ ಚಂಚ ಶುಂಠಿ ಚಾ ಪಡ್ತಾರೆ ಪರ್ತನ ಏಪ ಅಂದ ಈಸಿ ಅದ ಚೀಪೆ ಜಾಸ್ತಿಯಾ ಈಸಿ ನಾರ್ಮಲ್ ನಾರ್ಮಲಾ ಚೀಪ್ ಹೆಂಗೆ ಜಾಸ್ತಿ ಹೊಡ್ಚಿ ಲೈಟ್ ಇಡು ಟೇಸ್ಟ್ಗೋಸ್ಕರ ಆತ ಹಾಂ ಆತ್ಯಾರು ನನ್ನೊಂದು ಪಕ್ಕದಲ್ಲಿ ಚಾಮಂತಿ ಬೊಕ್ಕ ಫಿಶ್ ಉಂಟತೆ ಫಿಶ್ ಫಿಶ್ ಉಂಡು ಫಿಶ್ನು ಕ್ಲೀನ್ ಮಾಡ್ತದ್ದು ಪಕ್ಕವೇನು ಒಂಜಿ ಮ್ಯಾರಿನೇಟ್ ಮಂತೀಕ ಓಕೆ ಈ ಜನಕ್ಕೆ ಚಾ ಕೊಡ್ಲೆ ಚಲೋ ನೆಕ್ಸ್ಟ್ ವ್ಲಾಗ್ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಗತ್ತು ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ ಗತ್ತಪ್ಪ ಇತ್ತದ ವ್ಲಾಗ್ ನೆಕ್ಸ್ಟ್ ವ್ಲಾಗ್ ಹತ್ತದ ಕಂಟಿನ್ಯೂ ಶುಂಠಿ ಚಾ ರೆಡಿ ಆಣದೆ ಕೊಂದು ಕೊರ್ಕಾಯಿ ಒಕ್ಕಡ್ತೈತೆ വെച്ചുണ്ടോ എന്നടാ സത്യ ഞാനൊരു മകളൊന്ന് ಎಡ್ಡೆ ಜಾಸ್ತಿ ಎಡ್ಡೆ ಬಟ್ ಉಂಡು ಎಡ್ಡೆ ಬಟ್ ಅಂಚ ಎಡ್ಡೆ ಪರೋಲಿ ಮಾತಾ ಬರೋದು ಕೆಲ ಪರ್ರೆ ಆಗ್ಬಿಟ್ಟಿದೆ ഞാൻ ഫസ്റ്റ് ಮಂತ್ ಬೋರ್ನಿ ಕೋಸೆ ಅದೇ ಫಸ್ಟ್ ಕಾಫಿ ಇಂದು ಚಾ ಶುಂಠಿ ಚಾ ಮೇರೆ ಮಿಂದಿಲ್ಲ ಮೇ ಪರ್ಪಿನಾರು ಮೇ ಮಂಡ್ಯ ಚಡುಲ್ದಿ ಲೈಟ್ ಮಾಡ್ಲೇಪ ಪಾಪ ಅದೇ ಇರದೇ ಮಂಡ್ಯ ವಿಷಯ ಶಾಲೆಗೆ ರಜೆ ಇರ್ತಿದೆ ಯಬ್ಬಾ ಜೇಸಟ್ಟಿ ಪಂಕ ಎಡ್ಡೆ ವಿಷಯ ಶಾಲೆಗೆ ರಜೆ ಬಂತದ್ದು ಮೂರು ಪಟಾಕ ಬಂದಿಲ್ಲ ಅದೇ ಮಾಮಿಲ ಬಾಬಿಲ ಇನ್ನು ಸಂಕ್ರಾಂತಿ ಅತ್ತೆ ಸೊ ಅಕ್ಲ ಕುಟುಂಬದಿಲ್ಲ ಅದು ಬೋಯಿರು ಅದೇಪ್ಪ ಕುಟುಂಬದಿಲ್ಲಡೆ ಇದಾನೆ ರೈಟ್ ಬೇರಾ ಮುಕ್ಕೋಚ್ ರೈಲು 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 ಟ್ರೈನ್ ಕುಟುಂಬದಿಂದ ಎಂಕ್ಲ ಫ್ಲೈಟ್ ನಿಕ್ಲ ಬೈಕ್ ಬಸ್ಸಡ ಬೈಕ್ ಟ್ರೈನ್ ಎಂತ ಹೋಗಿ ಗೊತ್ತುಂಟೆ ಟ್ರೈನ್ ಯಾವ ಅಲೆ ಗೊತ್ತು ಅಲ್ಟೇನೆ ನಾನು ಫ್ಲೈಟ್ ಹೋಗಿ ಟ್ರೈನ್ ಟ್ರೈನ್ ಅಂಚತ್ತು ಹೋಗ್ನಿ ಓಕೆ ಟ್ರೈನ್ ಒಂಜಿ ಇಲ್ಲು ಚೂರಿದ ಟ್ರೈನ್ ಚಲ್ ಸಮಸ್ಯೆ ಬರ್ಚಾ
ಅಲ್ಪೊಂಜಿ ಮಲ್ಲ ಚಲ್ ಗೈಸ್ ಶಾಪಿಂಗ್ ಹೋಗ್ಕೊಂಡು ಪಾಸ್ ಕಾಫಿ ಚಾಟ್ ಶುಂಠಿ ಚಾ ನಾರ್ಮಲ್ ಟೇಸ್ಟ್ ವೆಂಚಂಡು ಟೇಸ್ಟ್ ಬೇಕು ಬನ್ನಿ ಟೇಸ್ಟ್ ಬೆಚ್ಚಂಡು ಎಡ್ಡಲ್ಲ ಎಡುಂಡ ಅವು ಬೆಚ್ಚೋಡು ಎಡ್ಡುಂಡ ಹಾಂ ಪರವಾಗಿಲ್ಲ ಪರವಾಗಿ ಸೂಪರ್ ಬನ್ನಿ ಸೂಪರ್ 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 ಮಲ್ಪರಿ ಹೋಟೆಲ್ ಕೊಡಲಿ ಪನ್ನ ಹೋಟೆಲ್ ಕೊಡಲಿ ಸಾತ ಹೋಟೆಲ್ ಕೊಡಲಿ ಅಂದರೆ ಪಾಪ ಬಲೆ ಬೆಚ್ಚ ಕುರಿಗಿದೆ ನಾಳೆ ಕಣಂಚಿ ಓಡ ಕಣಂಚು ಓಕೆ ಗೈಸ್ ಇದೆ ಕೊಡ್ಡಾಯಿ ಉಂಡು ಕೊಡ್ಡಾಯಿ ನಿಂತ ಹಿಂಗೆ ಕಟ್ ಮಾಡ್ಕೋಬೇಕು ಅಂದ ಬಟ್ ಹಿಂಗೆ ಆಗುತ್ತುಂಡೆ ಅಕ್ಲ ಕ್ಲೀನ್ ಆಪುಜೆ ಹಿಂಗೆ ಕಟ್ ಮುಲ್ಪ ಪುರ ರೆಕ್ಕೆ ಪುರ ಪುಡದೆ ఒక పొడస్కుర అప్పుడు సైడ్ ఎక్కుజే సో ఐకు నేను దేవర కరెక్ట్ క్లీన్ ಮಾಡ್ಕೊ ఒక ಬೊಳೆಂಜಿರ್ಲದೆ ತೊಟ್ಟೆಲ್ದೆ ಈಚಿಪಾಯನ ಲೆ ಬೊಳೆಂಜಿರಲ್ಲ ಕ್ಲೀನ್ ಮಾಡ್ಕೊಡು ಸೊ ನಮ್ಮ ಪೋಯ್ ಕ್ಲೀನ್ ಮಾಡ್ಕೊಗ ಬಲೆ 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 ನೋಡಿ ಬಲೆ ಗೈಸ್ ಪುಚ್ಚೆ ಕೊರು ಪುಚ್ಚೆ ಪುಚ್ಚೆ ತಿನ್ನು ನೋವೆ ಚಂದಕ್ಕೆ ಏನೋ ವಾಯ್ಸ್ ಚೇಂಜ್ ಗೊತ್ತಿಲ್ಲ ಯಾಕಂದ್ರೆ ಪಂಚಿದೆ ಅವತ್ತೇ ಕ್ಲೀನ್ ಮಾಡ್ಕೊಡಿ ಇಲ್ಲ ನಾನು ಕತ್ತೆ ಹಿಡಿ ಕ್ಲೀನ್ ಮಾಡ್ಕೊಡಿ ಕಟ್ಟಿಲ್ಲ ಕರೆಕ್ಟ್ ಗೊತ್ತಿದ್ದಿ ಬಟ್ ತುಕ ಐನಾತ್ ಮನ್ಕೊ ನಿಂತ ಫ್ರೈ ಮಾಡ್ತಾರೆ ಸೊ ಐಕು నేను ನಾನು ಇಡೀ ಎದ್ದಿ ಒಂದುಲ್ಲೆ ಏನ ವಾಯ್ಸ್ ಕರೆಕ್ಟ್ ಕೇನುಂಡೆ ಗೊತ್ತಿದ್ದಿ ದಾಯ ಗೊತ್ತುಂಡೆ ಅಲ್ಪ ಪಂಚಿದೆ ತೊಂದುಲ್ಲೆ ಇರತ್ತೆ ಅಂಚ ಐತಾನೆ ವಾಯ್ಸ್ ಕೇನ್ ಐತಾನೆ ಸೌಂಡ್ ಬರ್ತದೆ ಅದೇ ಗೈಸ್ ಮಸಾಲ ಪೂರ ಮಿಕ್ಸ್ ಮಲ್ತೈತಾನೆ ಕೊಂಚೂರು ಫಿಶ್ಗೆ ಮ್ಯಾರಿನೇಟ್ ಮಂದೀಕ ಒಂಚೂರು ಒಯ್ಪಾಡು ಅಂತೆ ಪೊಡ್ತು ಒಂದು ಅರ್ಧ ಗಂಟೆ ಅಂಡಲ್ಲ ಫಿಶ್ಗೆ ಒಯ್ಪಾಡು ನಾನು ಪೂರ ಈ ತೆಂಗ್ಲೆಗೆ ತಕ್ಕ ಮಾತ್ರ ನಾನು ಮಿಕ್ಸ್ ಮಲ್ದೀಪುನು ಮಾಟ ಫಿಶ್ಲ ಮ್ಯಾರಿನೇಟ್ ಮಂತ ನಾನು ಒಂತೆ ಪೊಡ್ತು ಒಯ್ಪೆರದೀಕ ಮಸಾಲ ಪೂರ ಫಿಶ್ಗೆ ಒಯ್ಪಡೆ ಮುಲ್ಪ ಇಂಚ ಲೈನ್ಸ್ ಪಾಡ್ದೆ ಅಂದೆ ಗೆಡ್ಡೆ ಒಯ್ಪುನು ಗೈಸ್ ಇಂದೆ ಚಿಕನ್ ಫ್ರೈ ಆವೊಂದು ಚಿಕನ್ಗೆ ಗೈಸ್ ಇಂದೆ ಫಿಶ್ ಫ್ರೈ ಆವೊಂದುಂಡು ಫಿಶ್ ಫ್ರೈ ರೆಡಿ ಆವೊಂದುಂಡು ఒక ಈ ಸೈಡ್ ಚೂರು ಚಿಕನ್ ಇತ್ತಂಡು ನಾವು ಸರಗು ಸೊ ಅವೆಲ್ಲ ಬೆಚ್ಚ ಮಲ್ತೊಂದುಲ್ಲ ಮುಲ್ಪತುಲೆ ದಾದಿ ಏನು ಟೈಟ್ ಆಂಡ್ ಹಲೋ ಗೈಸ್ ಗುಡ್ ಈವ್ನಿಂಗ್ ದಾದೆ ಗೊತ್ತುಂಡೆ ಇತ್ತೆ ನಮ್ಮ ಏನೊಂಜಿ ಗಾಡಿ ಅಲ್ಪ ಬೋಂದೆಲ್ದ ಅಲ್ಪ ಇದು ಬೈದ ಸೊ ಅವೇನು ಪತ್ತೊಂಬರ್ರೆ ಅಲ್ಲ ಶಾರುಲ ಪೋಪು ನಿತ್ತೆ ಸೊ ಈ ನಿತ್ಯ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಒಂದೇನು ಇಷ್ಟ ಅನ್ನೋದು ಲೈಕ್ ಮನ್ಪ್ಲೆ ಓಕೆ ಅಂಚನೆ ಫ್ರೆಂಡ್ಸ್ ನಕ್ಳೊಟ್ಟಿಗೆ ಪೂರ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ಚಾನೆಲ್ಗೆ ಸೊ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ಇರ್ತೀಗ ಪಂಡ ಎಲ್ಲದ ವ್ಲಾಗ್ ಇರ್ತೀಗ ಆತ್ನೇಟ ಟಾಟಾ ಬಾಯ್ ಸಿ ಯಾ ಟೇಕ್ ಕೇರ್